ತುಳುವೆರು ಒಲ್ಪಲ ಬಾಲುವೆರು ತುಳುವೆರು ಒಲ್ಪಲ ಆಳುವೆರು ಬಂಜಿದ ಗುಜರ್ಮೆಗೆ 7 ಕಡಲು ದಾಂಟನಗಲ ತುಳುವೆರು ತನ್ಕುಲೆನ ಬೆರಿಕಾಪುದ ದೈವ ದೇವರಿನು ತಾನು ಬುಲೆದು ಬಲತಿನ ಕಟ್ಟು ಕಟ್ಟಲೆಲೆನು ಮದಪಯರು ಪೋಯಿನಲ್ಪ ಕೂಟ ಕಟ್ಟದು ತಾನು ಎಲ್ಲೊಪ್ಪುಡು ಕಲ್ತು ನಲ್ದಿನ ಆಟಪಾಟ ಬುಡುಕೊರೆಯರು ಅಂಚಿನನೆ ಒಂಜಿ ಕೂಟ ಆಲ್ ಅಮೆರಿಕಾದ ತುಳು ಅಸೋಸಿಯೇಷನ್ ಅರ್ಥಾತ್ ಆಟ ಪನ್ಪಿನ ಕೂಟ. ಪ್ರತಿ ವರ್ಷದ ನೇಮದಂಚ ಈ ವರ್ಷಲ ಆಟ ಕೂಟ ಅಕ್ಟೋಬರ್ ತಿಂಗೊಲ್ದ ಅಕೇರಿದಾಯ್ತಾರ 29/10/2023 ಅಮೆರಿಕದ ಪೊರ್ತು ಕಾಂಡೆ 11:30 ಪಂಡ ಭಾರತದ ಪೊರ್ತು ರಾತ್ರೆ 9 ಗಂಟೆಗೆ ಸರಿಯಾದ ಅಂತರ್ಜಾಲ ವರ್ಚುವಲ್ ವೇದಿಕೆಡು ತುಳು ಉಚ್ಚಯ 2023 ನಡಪರೆಂಡು ತುಳುವ ನೆಲತ ತುಳುವ ನಿಲೆತ ತುಳುವ ಕಲೆತ ಬಿರ್ಸೆರೆನು ಒಟ್ಟು ಕೂಡೊಂದು ತುಳುನಾಡ ಸಂಸ್ಕೃತಿದ ಮಿನದನ ನಡಪ ಕೊರಿಯರ ತಯಾರ ಹೊಂದುಂಡು. ಆನಿದ ಈ ಕಲೊಟ್ಟು ಸ್ಯಾಕ್ಸಫೋನ್ ಪ್ರಕಾಶ್ ಕಾರ್ಕಳ ಕುಡ್ಲ ಕುಸಲ್ ಮೊಕ್ಲೆನ ಕುಶಲಗೊಬ್ಬು ನಾಟ್ಯ ಮಯೂರಿ ಡಾಕ್ಟರ್ ರಾಧಿಕಾ ಕಲ್ಲೂರಾಯರ್ನ ನಲಿಕೆ ಎಮ್ಮೆ ಕೆರೆತ ಪಿಲಿಗೊಬ್ಬು ಡಾಕ್ಟರ್ ಗುರುದಾಸರ್ನ ಹರಿಕತೆ ಬೈಲೂರು ದಂಪತಿಲೆನ ತುಳುವ ಪಾರ್ದನದ ತನು ತಂಪುದ ಮೈ ಇರ್ಮೆನದ ಕಾರ್ಯಕ್ರಮ ನಡಪರೆ ಉಂಡು. ಮಾನಾದಿಗೆದ ಬಿನ್ನೆರಾದ ತುಳುವ ಜಾನಪದ ಪಂಡಿತೆ ಬನ್ನಂಜೆ ಬಾಬು ಅಮೀನ್ ಮಂಗಳೂರು ವಿಶ್ವವಿದ್ಯಾಲಯ ತುಳುಪೀಠದ ಡಾಕ್ಟರ್ ಮಾಧವ್ ಎಂಕೆ ಮಾಜಿ ಪರಿಷತ್ ಸದಸ್ಯೆ ಐವನ್ ಡಿಸೋಜೆರ್ ಅಂಚನೆ ತುಳುವ ಮಣ್ಣದ ಅಭಿಜಾತ ಪ್ರತಿಭೆ ಸಿನಿಮಾ ನಾಯಕಿ ವಿನಯ್ ಪ್ರಕಾಶ್ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ದಕಲ ನಡಪಾಪುನ ತುಳು ಉಚ್ಚಾಯಕ್ ನಿಕಲಿನ ವಿನಯ ಪ್ರಸಾದನ ಹಾರ್ದಿಕ ಶುಭಾಶಯ. ಗುರುಕಾರ್ಲಾದ ಆಟದ ಶ್ರೀವಲ್ಲಿ ರೈ ಮಿತ್ತ ಜಿಡ್ಡೋಡು ಓಲಗವಾದ ಅಕಲ ಉಡಲ ಪಾತೆರ ನಮ್ಮೊಟ್ಟುಗು ಪಟೋನರೆ ಉಲ್ಲೇರು ಲೋಕೊರ್ಮೆದ ತುಳುತ ಬಂದುಲು ಯೂಟ್ಯೂಬ್ ಮುಖಾಂತರ ಈ ಕಜ್ಜದೊಟ್ಟುಗು ಒಂಜಾದು ತುಳುವ ಕಲೆ ನಿಲೆತ್ತ ಬುಲೆಚ್ಚಿಲ್ಗು ಬೆರಿಕಾಪು ಕೊರಡುಂದು ಆಲ್ ಅಮೆರಿಕದ ತುಳು ಅಸೋಸಿಯೇಷನ್ ದ ಪದಾಧಿಕಾರಿಲಾಯಿನ ಭಾಸ್ಕರ್ ಶೇರಿಗಾರ್, ಶಿರೀಶ್ ಶೆಟ್ಟಿ, ಸುದರ್ಶನ್ ಶೆಟ್ಟಿ, ಪೂಜಾ ಶೆಟ್ಟಿ, ಸಂತೋಷ್ ಶೆಟ್ಟಿ, ಡಾಕ್ಟರ್ ಮೋಹನ್ ಚಂದ್ರ ಕೆಪಿ, ರಂಜನಿ ಅಸೈಗೋಳಿ, ಸುದೀಪ್ ಹೆಬ್ಬಾರ್, ವಿವಾಸ್ಮಾನ್ ಶೆಟ್ಟಿ, ಆರ್ಯಮಾನ್ ಶೆಟ್ಟಿ ಬೊಕ್ಕ ಮಾತಾ ಆಡಳಿತ ಸಮಿತಿ ಸದಸ್ಯರನ್ನ ಒಟ್ಟು ಸೇರಿಗೆಡು ಉಡಲ್ದುಲೈದ ಭಿನ್ನಪ್ಪು ಆಟದ ಈ ಮಾತ ಕಾರ್ಯಕ್ರಮ ಕಾಲುರ್ದಿಂಚಿ ನಮ್ಮ ನಂಬಿನ ದೈವದ ಅಭಯದೊಟ್ಟುಗೂ ನೀರಪೇರ ಒತ್ತಟ್ಟು ದಂಚ ಒವ್ವೇ ಕಡು ಕೆಡುದಾಂತೆ ಪೊರ್ಲುಡು ನಡಪಡು ಪಣದು ಐಲೇಸ ದಿ ವಾಯ್ಸ್ ಆಫ್ ಓಷನ್ ನಿಕ್ಲೆ ಮಾತಿರ್ ನಾನೂ ಕೇನುಡು.